For more Kambala updates, please subscribe to the channel. ಕಾಳುಪಾಂಡರನ ಜೊತೆಯರ್ಲು ಚೆನ್ನೈ ಕರೆಕ್ಟ್ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರಿ ನಾರದ ಮಲ್ಲವಂಜನ ನಂಬರ್ದ ಚಾಂತೇರ್ಲು ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ನಾಮೃತ ಮಲ್ಲ ವಿಭಾಗದ ಚಾನ್ಸರ್ಲು ಎ ತೊಡಾರು ಪಂಚಶಕ್ತಿ ಭಾರತಿಲ ಎ 11.85 ನಾರ್ಯ ನಡಿಗೊತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾರದ ಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ನ 2ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು ಕೋಟಿ ಗರಡು ಬಂದಿಪ್ಪನ 12:47 ಮಾನಿ ನಾಗರಾಜ್ ಶೆಟ್ಟಿ ನಾಯರದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕಟ್ ಕೋಟಿ ಕರೆಕ್ಟ್ ಸಾನೂರು ಸುಂದರಿಕೆ ಆಚಾರ್ಯ ನಾಯರದ ಮಲ್ಲ ಚಾಂತೇರ್ಲು ಮಾನಿ ನಾಗರಾಜ್ ಶೆಟ್ನರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸಾಣೂರು ದಕ್ಲು 11.92 ಕೋಟಿ ಕರೆ 11.58 ಚೆನ್ನೈ ಕರೆ ಎಲ್ಲಿ ಭಾಗಗಳು ಭಾಗವಹಿಸಿದರೆ ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜತೆ ಇರ್ಲಿಕ್ಕೆ ಒತ್ತೆ ನೂತ ಇರುವ ಜತೆ ಇರ್ಲಿಕ್ಕೆ ಆಚಪ ಸಾಲು ಹಾ ಒತ್ತೆ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರೇನ ಬಲೆ ಬಲೆ 12:69 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಸಣ್ಣ ಪೂಜಾರನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗರ ಬಂದಿಪ್ಪನ ಮರೋಡಿ 11:68 ಮಣಿಹಲ್ಲ ಎಂ ಕೊರಗಪ್ಪ ಬಂಗೇರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿಗರ ಬಂದಿಪ್ಪನ ಬಂಟ್ವಾಳ ಮಣಿಹಲ್ಲ 12:58 ನಾರದ ಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಸಣ್ಣ ಪೂಜಾರನ 2ನೇ ನಂಬರ್ದ ಚಾನ್ಸ್ ಇರ್ಲತಾ 11:43 ಅಣ್ಣ ಚಾನ್ಸ್ ಗಿಡಾರ ಬರ್ಪಜ ಬೋರ್ತೆರೆ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ನಾರದ ಮಲ್ಲ ಚಾಂತೇರ್ಲು ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ನಾವಿರ್ದ ಮಲ್ಲ ಈ ಭಾಗದ ಚಾನ್ಸ್ ಇರ್ಲು ಕೋಟಿಗರಡು ಬಂದಿಪ್ಪನ ಮುಡಾರು ಬಜಗೋಳಿ 12:06 ಪೂಜಾರಿ ನಾರದ ಮಲ್ಲ ಚಾಂತೇರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ನಾವಿರ್ದ ಮಲ್ಲ ಈ ಭಾಗದ ಚಾನ್ಸ್ ಇರ್ಲು ಕೋಟಿಗರಡು ಬಂದಿಪ್ಪನ ಸುರತ್ಕಲ್ ಪಾಂಚಜನ್ಯ 11:47 ಇಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾರದ ಮಲ್ಲ ಚಾಂತೇರ್ಲು ಇಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾವೆರ್ದ ಮಲ್ಲ ಪೆರ್ಗಡೇರ್ನ ಇರು ಮಾತ್ರ ನಾರದ ಮಲ್ಲ 1ನೇ ನಂಬರ್ದ ಚಾಂತೇರ್ಲು ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ನ 1ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು ಕೋಟಿಗರಡು ಬರ್ನಿಪ್ಪನ ಮಿಜಾರು ಹರಿ ಮೀನಾಕ್ಷಿ ದೋಟ 12:01 ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾರದ ಮಲ್ಲ ಚಾಂತೇರ್ಲು ಓ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲಿ ಚಾನ್ಸ್ ಇರ್ಲು ಚೆನ್ನೈ ಕರಡು ಬರ್ದಿಪ್ಪನ 12:48 ನಂಬರ್ದ ಚಾಂತೇರ್ಲು ಬೋಳಗುತ್ತು ಸತೀಶ್ ಶೆಟ್ನ ನಾವಿರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರ್ಲು ಕೋಟಿಗರಡು ಬರ್ದಿಪ್ಪನ ಬೋಳದ ಗುತ್ತು ಎ 12:32 ನಾರ್ಯ ನಡಿಗೊತ್ತ ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾರದ ಮಲ್ಲ 1ನೇ ನಂಬರ್ದ ಚಾಂತೇರ್ಲು ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ನ 1ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು ಚೆನ್ನೈ ಕರಡು ಬಂದಿಪ್ಪನ 11:89 ನೂಜುಪಾಡಿ ಚಂದ್ರಲು ಬೋಳದಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು ಚೆನ್ನೈ ಕರಡು ಬಂದಿಪ್ಪನ 12:06 ಒಂಜಿ ಸರ್ತಿ ಮಾತ್ರ ಬಾರ ಬೀರ ಬಿಡ್ಬಾರ ನೂಜುಪಾಡಿ
ಚಂದ್ರಶೇಖರ ಒಳ್ಳೆಯರ ನಾರದಮಲ್ಲ ಚಾಂತೆರ್ಲು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ನಾವೆಲ್ಲ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬರಂದಿಪ್ರ 11:68 ಕಡಂದಲೆ ಮುಡೆ ಬೆಟ್ಟು ವಿಶ್ವನಾಥ ನಿಮಿಷ ಕಾಲು ಪಾನವರ ನಾರದಮಲ್ಲ ಚಾಂತೆರ್ಲು ಕಡಂದಲೆ ಮುಡಾಯ್ಬಿಟ್ಟು 12:28 ಕೀರ್ತಿಶೇಷ ಶ್ರೀ ಜಯಗಂಗಾಧರ ಉಸ್ಮಾನ್ ಸೂರ್ಯಶ್ರೀ ಹಾಗೂ ನಾಡಾಜಿ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ್ಲ ಒಂಜೇ ನಂಬರ್ ಚಾಂತೆರ್ಲು ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವಿರ್ದಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ತೆರಲು 11:59 ಪ್ರಶಾಂತ್ ಶಾಲೆ ಆಂಡ್ರೆ ನಾರದಮಲ್ಲ ಚಾಂತೆರ್ಲು ಮಾರೂರು ಹೊಸ ಮನೆ ಪ್ರಶಾಂತ ಶಾಲೆ ಅಂದ್ರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ ಮಾರೂರು ಹೊಸ ಮನೆ 14:04 ನಾರದಮಲ್ಲ ಚಾಂತೆರ್ಲು ಬಾರಾಡಿ ಬೀಡು ಜೇಸ್ ನಿಹಾಲ್ ಬಲ್ಲಾಳ್ರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ 11:95 ಗಡುಗಾಡು ಮನೆ ಪ್ರೇಮನಾಥ ಬೆರಗಡರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರಡು ಬರಂದಿಪ್ಪನ ಇಚ್ಲಂಗೋಡು ಗಡುಪಾಡು ಮನೆ 13:78 ನಾರದಮಲ್ಲ ಚಾಂತೆರ್ಲು ಕಕ್ಕೆ ಬದೋ ಕಲೆಕ್ಟರ್ ಭವಾನಿ ದೇಜನ್ನ ಸೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ ಕಕ್ಕೆ ಬದಾವು ಕಲೆಕ್ಟರ್ 12:03 ಕೋಟಿ ಆಂಡ್ರೆ ನಾರದಮಲ್ಲ ಒಂಜೇ ನಂಬರ್ ಚಾಂತೆರ್ಲು ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ಕೋಟಿ ಅಂಡನ ನಾವಿರ್ದ ಮಲ್ಲ ಒಂಜಿನ ಬರ್ದ ಚಾನ್ಸರ್ಲು ಕೋಟಿಗರಡು ಬರ್ನಿಪ್ಪನ 11:51 ಶ್ರೀ ಮಹಾಮಾಯಿ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರಿನ ನಾರದಮಲ್ಲ ಚಾಂತೆರ್ಲು ಶ್ರೀ ಮಾಮಾಯಿ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ಯನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗರಡು ಬರ್ತಿಪ್ಪನ 11:59 ಅಣ್ಣ ಏರು ಪುಣಿ ಸಂಕ ಮಹಮ್ಮದ್ ಬ್ಯಾರೆನ ಬಾಳೆಪುಣಿ ಸಂಕ ಮಹಾಬಾದ್ ಬ್ಯಾರನ ಬಾಳೆಪುಣಿ ಸಂಕ ಅವತ್ತವೇ ಓಕೆ ರೋ ಕುತ್ಲೂರು ನೇಲೆಪಲಿಕೆ ಅಜ್ಜರ ಮನೆ ಪ್ರೇಮನಾಥ್ ಏಕನಾಥೀರ್ನ 13:38 ಇತ ಬರ್ತನ 13 ಚಾಂತೆರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ ಅನಂತಾಡಿ ಅಣ್ಣ ಬಂಗಾಡಿ ಸಿನಾನ್ 12:30 ಹಂಡೇಲು ಕೊಪ್ಪಳ ಸುಭಾಕರ ಪೂಜಾರಿ ನಾರದಮಲ್ಲ ಚಾಂತೆರ್ಲು ಹಂಡೇಳು ಕೊಪ್ಪಳ ಸುಭಾಕರ ಪೂಜಾರನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ ಹಂಡೇಲು ಕೊಪ್ಪಳ 12:63 ಬಲೆ ಬಲೆ ಏರ್ ಒಂದು ಸ್ವೀಕಾರ ಮಲ್ಪಡೊಂದು ಉಸ್ಮಾರು ಸೂರ್ಯಶ್ರೀ ತಕಲ ಚೆನ್ನೈ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ಒಂದು ಹರಿಮೀನಾಕ್ಷಿ ತೋಟನ 11:44 ಬಾಳೆಪುಡಿ ಸಂಕ ಮಹಮ್ಮದ್ ಬ್ಯಾರ್ಯನ ಚೆನ್ನೈ ಕಡೆ ಬರಂದಿಪ್ಪನ ಅಣ್ಣ ಅರಮೀನಾಕ್ಷಿ ದೊಡ್ಡ ತಕಲ ಬಲೆ ಬಿ 13:29 ಉಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನ ನಾರದಮಲ್ಲ ಎರಡನೇ ನಂಬರ್ ಚಾಂತೆರ್ಲು ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಲೋಕ್ ರಂಜಿತ್ ಪೂಜಾರನ 2ನೇ ನಂಬರ್ದ 11:86 ಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರಿನ ನಾರದಮಲ್ಲ ಚಾಂತೆರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಯಶವಂತ್ ಸಂದೇಶ್ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಬೆಳ್ಳಿಪ್ಪಾಡಿ 11:99